ಅಪ್ಪನ ಮೂಲು ಓಡೆ ಪೋಯಲು ಯಾನು ಉಲಾಯಿ ಪೋದು ಪೆರಪ್ಪ ಚಾವಡಿಗೆ ಬರಡು ತಿನ್ನಡ ಮೂಲು ಮಾಯಾದು ಪೊಯ್ದರು ಜನ ಕಡಪುಡಿಯೇ ಕಟ್ಟ பண்ணிட்டு ಕೂದಲ ತೂಲೆ ಮಗ ಅಂದು ಮಾತೆಲ್ಲ ಬತ್ತು ಬಂದರೆ ಪುಂಜ ಮೂಲು ಏರ್ಲಜ್ಜಿಂದು. ಅಪ್ಪನ ಏರು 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 ಬಂದ್ರೆ ಯಾನು ಏರ್ಲಕ್ಕೇನು ನಿಕ್ಕ ಸರಿಯಾದ ಉತ್ತರ ಕುರುಪಿನಕುಲು ಏರ್ಲಿರು. ಅಪ್ಪೇ, ಎನ್ನ ಕಷ್ಟಕ್ಕೆ ಏ ಸಾಧಿ ತೋಜೇನಮ್ಮ. ಒಲೆಯ ನೇ ಓಪೆ ಒಲೆ ಒಲೆ ಮಕ್ಕ ಒಲೆಯ ಒಲಮ್ಮ. ರೋಹಿಣಿ, ದಾದ ಮಗಂದು? ವಿಚಿತ್ರ ನಡತು ಹೋಯ್ತು ನನ್ನ. ವಿಚಿತ್ರ. ಅಂದು. ದಾದಾಟ? ಎಲ್ಲದಕ್ಕೆ ಯಾರು ಕುಲೊಂದು ಆಲೋಚನೆ ಮಾಡ್ಕೊಳ್ತಿದ್ದ ಸಮಯ ಬಾಯದ ಬಗ್ಗೆ ನಾನು ಆಲೋಚನೆ ಮಾಡ್ತಿದ್ದೆಮ್ಮ. ಯಾಲ ವಿಶೇಷ ತೂವಂತುಲ್ಲ ಯಾನು. ಅಂದು. ಇಡೆ ಇಡೆ ಬತ್ತುನಾಲಿ ಆಂಡ ಮೋನೆಡ್ ತೆಲಿಕೆ ನಲಿಕೆ ಇಡೆ ಇಡೆ ಮುಟ್ಟ ತೂಯಿನ ಈ ಅಣತ್ತು. ಆಂಡ ಇನಿತ ದಿನ ನಿನ್ನ ಮೋನೆಡ್ ಒಂಜಿ ರೀತಿಯ ನೆಂಜ ತೆಲಿಕೆ. ಅಣ್ಣ. ಕೊರವಂಜಿ ಕೊರವಂಜಿ ಪನ್ಪುನಂಚಿನ ಲೆಪ್ಪು ನಿನ್ನ. ದಾದಾಂಡು ಮಗ, ಏರು ಬತ್ತೀರು? ಎಲ್ಲದಕ್ಕೆ ಅನುಕೂಲ ಉಪ್ಪನಾಗ ಕೊರವಂಜಿ ಗಟ್ಟಿದಾಳಿಗೆ ಕೊರವಂಜಿ ಪರ್ಪುನ ಇಡೆ ಮುಟ್ಟ ಬತ್ತರಿ ಅಲ್ಲಿ. ಇಡೆ ಬತ್ತಲು. ಕೆಲವು ಸತ್ಯ ವಿಚಾರಣೆ ಪಂಡ್ರಿ ಅಲ್ಲಿ. ಅಂತ ಮಗ. ಪನ್ನೆರಡು ಬೊಕ್ಕ ಎನ್ನ ಬಾಳೆಂಗೆ ತಂದು ಆ ತಕ್ಕದ ಪತ್ಯಲು ತಕ್ಕ ಪತ್ತಿ ಸಾತಿಗೆ ಆ ಬಾಳೆ ಬಿಳಿಕೊಂಡು ಬಾಲೆ? ತಿರುಗಿದ್ರು. ಅಂತ ಮಗ. ಅಲ್ಲ ಬಾಲೆ ಚಂದ. ಅಣ್ಣ, ನಿರ್ದುಮಲ ಸೌಭಾಗ್ಯಕ್ಕೆ ಹೋಗ್ಬೋಡನ್ನ. ಅಂತ ಮಗ. ಪೆದ್ದಿ ಅಪ್ಪೆ ಪೆದ್ದಿ ಉಡಲು. ಅಂತೆ. ಮನಸ್ಸಿಗೆ ಸಂತೋಷ ಆಂಡ್. ಆಂಡ ಒಂಜಿ ನೆನಪಣ್ಣ. ದಾನೆ? ಅಲ್ಲ, ಈ ಪಾತಿರ ಪಂಡ್ರ ಪೋಯಲಿ ಪಡ್ಡೆ ಈ ಕಡಲ ಬರಿಟ್ ಭಗವತಿ ಬರ್ಪಿನ ಕ್ಷೇತ್ರನಿಗೆ ದೈವತಿಲ್ಲ. ಅದಕ್ಕೆ ಕಕ್ಷಿತ ಬರಕೆ ಪಂಪುರ ಪರಕೇನ ಪಂಡಂಗ ನಿಗಲ ಕಷ್ಟ ಪೂರ ಪರಿಹಾರ ಒಂದು ಪಂಡಿಗೆಲ್. ಆ ಪಾತ್ರೆಯನ್ನು ಉಡಲ್ದು ಪಂಡಿನೇ ಸಾತಿಗೆ ಈ ಬಾಲಿ ಬಿಳಿಪೆರೆ ತೇಪೆರೆ ಮಾತ್ರ ಸುರಾದು ಪೊಯ್ತುಂಡು. ರೋಹಿಣಿ. ಓ. ಅವರ ಬಾಲೆನ ಸತ್ತಿಗೆ. ಕೊಡಣ್ಣ, ಕೊಡು ಕೊಡು. ಬಾಲಕ ಮೋನೆಡ್ ಒಂಜಿ ನೆಂಚಿನ ತೆಲಿಕೆ. ಅನ್ನಣ್ಣ. ತೆಲಿಕೆ ಬರಡು ಬಂದಿತ್ತನ ತುಂಬಾದ ಬತ್ತು ಕೊರವಂಜಿ ಪಂಡಲು ಪಾತೆ. ಸತ್ಯ. ಆತು ಮಾತ್ರ ಅತ್ತು. ದಾದಣ್ಣ. ಬಾಲಿನ ತೂವೋಡು ಬಂತೆ ಬತ್ತನ ಯಾನೆ. ಬಾಲಿನ ತೂನಗ ದಾದಾಣ್ಣ ಒಂಜಿ ಕೊರೋಡು ಬಂತು. ಹೌದಾ ಅಣ್ಣ? ಮುತ್ತುತ ಮಾಲೆ. ಬಾಲೆ. ಅಂದೆ. ಇಂದ ಕಂಟಲಿಗೆ ಬಾರ್ತೆ ಒವ್ವೇ ಕಾರಣ ಬಾಲೆತ ಕಂಟಲಿಡ್ದು ಮುತ್ತುತ ಮಾಲೆನ್ಗೆ ಪೆರವಲ್ಲೆ. ಅಣ್ಣ. ದಾನೆ? ನಾನು ಪಾತ್ರ ಪಂಡಣ್ಣ. ದಾದಣ್ಣ. ನಿನ್ನರ್ಥ ಇಲ್ಲಿ ಅಲ್ಲಿ ನಿಕ್ಕ ಮಗನಿಗೆ ಸಮಾನ ಯಾನು. ದೇವರಿಗೆ ಅಥವಾ ದೇವರಿಗೆ ಪ್ರಾರ್ಥನೆ ಮಾಡ್ತಾರೆ, ಹಿರಿಯರಿದ್ದು ಮಾಡ್ಕೊಡಿಗೆ. ಅಂದೆ. ಐಕ್ ಬಡದು ಬಾಯ್ಡು ಆಪೆಗ್ ಈ ಕಂಚಿನ ಸೇವೆಯನ್ನು ಕೊರ್ಪೆದ ಒಂಜಿ ಪ್ರಾರ್ಥನೆ ಮಾತು ನನ್ನ ನನ್ನದು ಮಣ್ಣು ಕಷ್ಟ ಪರಿಹಾರ ಮಾಡಿ. ತಂಗಡಿ. ಓ. ಪೋಪುನೆರ್ದು ದುಂಬು ಮುಂದೆ ಜಾಗೆಡ್ ಸಂಕಲ್ಪ ಮತ್ತು ಪುಣ್ಯ ಮಣ್ಣೆ ಕಡಲ ಪರಿಟೆ ಉದಿತರಪ್ಪೆ ಭಗವತಿ. ಪುಣ್ಯ ಮಣ್ಣೆ ಕಡಲ ಪರಿಟ ಉದಿತರಪ್ಪೆ ಭಗವತಿ. ಮಣ್ಣ ಪುಣ್ಯ ದೈವಿತ್ತಿಲ ಪುದರ್ ದಾಡಿ ತೀರುತಿ. ಮಣ್ಣ ಪುಣ್ಯ ದೈವಿತ್ತಿಲ ಪುದರ್ ದಾಡಿ ತೀರುತಿ ಉದಿತರಪ್ಪೆ ಭಗವತಿ. ಕಣ್ಣ ನೀರು ಒಡೆದು ಭಕ್ತರೀರ ಅತ್ತಿ ಭಗವತಿ. ಕಣ್ಣ ನೀರು ಒಡೆದು ಭಕ್ತರೀರು ಅತ್ತೆ ಭಗವತಿ. ಎನ್ನ ಜನ್ಮ ಪಾವನಾಂಡು ಈರಗೆನ್ನ ಆರತಿ. ಎನ್ನ ಜನ್ಮ ಪಾವನಾಂಡು ಇರಗೆನ್ನ ಆರತಿ. ಬನ್ನಗಾನಿ ಕಷ್ಟ ನಷ್ಟ ಈರಿಗ್ಯಾನ ಪರಗೆನೆ ಪಂಡೇ. ಬನ್ನಗಾನಿ ಕಷ್ಟ ನಷ್ಟ ಇರಿಗ್ಯಾನ ಪರಗೆನೆ. ಅಮ್ಮ ಇರಗು ಸಂದಾವನೆ ಕಂಚಿಲ್ದ ಪರಗೆನೆ. ಅಮ್ಮ ಇರಗು ಸಂದಾವನೆ ಕಂಚಿಲ್ದ ಪರಗೆನೆ. ಅಮ್ಮ ಇರಗು ಸಂದಾವನೆ ಕಂಚಿಲ್ದ ಪರಗಿನೆ. ಪುಣ್ಯದ ಮಣ್ಣು, ಸತ್ಯದ ಮಣ್ಣು, ದೈವಿತ್ತು ಕಡಲ ಬರಿತ ಕ್ಷೇತ್ರ ದೈವಿತ್ತು ತಪ್ಪೆ ಭಗವತಿ. ಮನಸಾರ ಎನ್ನಿನಗ್ಲಿಗೆ ಇಷ್ಟಾರ್ಥನು ನೆರವೇರಿಸೋಪನಂಚಿನ ಶಕ್ತಿಗೆ ಆಲು. ಭಕ್ತಿಡು ಕಣ ನೀರು ಪಾಡಿಯರು ಬಂತಿತ್ತದ ಭಕ್ತಿಗೆ ಒಲಿಯುವನಂಚಿನ ಶಕ್ತಿಗೆ ಮಹತಾಯಿಗೆ ಆಲು. ಈ ಪೊರ್ತುಗು ಆಯ್ನಾತು ಬೇಗ ಆ ಕೊರವಂಜಿ ಪಣ್ಣಂಚಿನ ಪಾತೆರದಂಚನೆ ಭಗವತಿ ಅಪ್ಪೆಗ್ ಕಂಚಿಲ್ದ ಸೇವೆನ ಒಪ್ಪಿಸಾಪ, ಕಂಚಿಲ್ದ ಸೇವೆನ ಒಪ್ಪಿಸಾಪ, ಕಂಚಿಲ್ದ ಸೇವೆನ ಒಪ್ಪಿಸಾಪ. ರಕ್ಷಣೆ ಕೊರ್ಲೆ. ತಂಗಡಿ ಬಲ ಆನಿ ಪಣ್ಣಂಚಿನ ಪಾತೆರದಂಚನೆ ಐನ ತಪ್ಪಾಯ ಬಲ್ಯಂತಿ. ಭುವಿಯನ್ನ. ದೇವಸ್ಥಾನ ಗೊಂಜಿ ಪೋವಡು. ಸುಬ್ರಹ್ಮಣ್ಯ. ಹರಕೆಯನ್ನು ಸಂದಾಯ್ತ ಮಲ್ಪೋಡು. ಆಯ್ನಾತ ಬೇಗ ಐತ ಬಗ್ಗೆ ತಿಂತೀನಿ. ಹೋಯ್.